ನಮಸ್ಕಾರ ಮಾತರಿಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ವಿಷಯ ಎಂತ ಅಂದರೆ ಇದೊಂದು ಹಾಲ್ ನೋಡಿ ಎಂಕ್ ಮಸ್ತ್ ಖುಷಿ ಅಂಡಿ. ಈ ಹಾಲ್ಗೂ ಒಂದು ಹಾಲ್ ಪಂಡ ಫಾದರ್ ಮುಲ್ಲರ್ಸ್ ಹಾಲ್ ಅವೇ ಯಾನ್ ಲೈಫ್ ಫಸ್ಟ್ ಟೈಮ್ ಬೈದಿನಿ ಕುಡ್ಲಾಗ್ ಬರ್ತದೆ ಈತು ವರ್ಷ ಅಂಡಿ. ಈ ಹಾಲಿಗೆ ಬರ್ಪುನ ಚಾನ್ಸೇ ತಿಕ್ಕದು ಜಿ ಎಂಕ್ ಮುರಾಣಿಲ ಎಂಕ್ ಬರರೆ ಚೂರ್ಲ ಇಂಟ್ರೆಸ್ಟ್ ಇತ್ತು ಜಿ. ಬಟ್ ಪೋಡೆ ಅಂಡು ಐಗೋಸ್ಕರ ಪಿದರ್ದು ಪೋಯೆ. ಬಟ್ ಬತ್ತಿ ಒಕ್ಕ ಎಂಕ್ ವಾವ್ ಇಂಚಿನ ಒಂಜಿ ಹಾಲ್ ತೂವರೆ ಎಂಕ್ ಒಂಜಿ ಚಾನ್ಸ್ ತಿಕ್ಕಣತ ಅಂತ ಫೀಲ್ ಅಂಡು. ಫಸ್ಟ್ ಟೈಮ್ ಬೈದಿನಿ ನಾನು, ಎಂಕ್ ಮಸ್ತ್ ಖುಷಿ ಅಂಡು. ಒಂಜಿ ರಿಸೆಪ್ಷನ್ ಫಂಕ್ಷನ್ ಇತ್ತು ಐಗೋಸ್ಕರ ಅನ್ ಬೈದಿನಿ. ಕುಡ್ಲಡಿತ್ತಿನ ಮಾತಿರೆಗ್ಲ ಫಾದರ್ ಮುಲ್ಲರ್ಸ್ ಹಾಲ್ ಇಂಚ ಉಂಡು ಬೊಕ ಏತ್ ಕಾಸ್ಟ್ಲಿ ಉಂಡು ಪೂರ ಗೊತ್ತುಪು. ಬಟ್ ಕೆಲವರ ಬೇತೆ ಸಿಟಿ ತಗುಲು ಅನಿವಾರ್ಯ ಕಾರಣದಿಂದ ಅಕಲಿಗೂ ಕುಡ್ಲಡು ಮದಿಮೆ ಅಥವಾ ರಿಸೆಪ್ಷನ್ ಮಲ್ಪರೆ ಇಪ್ಪುಂಡು. ಅಕಲಿಗೆ ಒಂಜಿ ಬೆಸ್ಟ್ ಹಾಲ್ ಬೋರ್ಡ್ ಉಪ್ಪುಂಡು. ಅಕಲ್ ತೂದು ಪೂಜೆರಿ ಮಲ್ಲ ಒಂಜಿ ಹಾಲ್, AC ಹಾಲ್, ರಿಚ್ ಲುಕ್ ಉಪ್ಪುಂಡು. ಅಂಚಿನ ಪೂರ ಎಲ್ಲ ನಾಡೊಂದಿತ್ತೇಡ ಅಕಲಿಗೆ ಪಂದು ಹುಡ್ಕ ಅಂದು ಪನೊಂದುಲ್ಲೆ ಕುಡ್ಲಡ್ ಒಂಜಿ ಹಾಲ್ ಉಂಡು ಫಾದರ್ ಮುಲ್ಲರ್ಸ್ AC ಹಾಲ್. ಮಸ್ತ್ ಮಲ್ಲ ಉಂಡು, ಸಿಟಿಂಗ್ ಅರೇಂಜ್ಮೆಂಟ್ ಪೂರ ಮಸ್ತ್ ಬ್ಯೂಟಿಫುಲ್ ಆದುಂಡು. ಫಿಕ್ಸ್ಡ್ ಫರ್ನಿಚರ್ ಆವೆ ಬೊಕ್ಕ ನಿಕಲಿಗೆ ಮಸ್ತ್ ಖುಷಿ ಆವು. ಬಟ್ ಕಾಸ್ಟ್ಲಿ ಉಂಡು ನೆನಪುಪ್ಪಡು. ಎಂಕ್ ಒಂಜಿ ಶೇರ್ ಮಲ್ಪರೆ ಇತ್ತು ಹಾಲ್ ತುದು ಮಸ್ತ್ ಖುಷಿ ಆಂಡು. ಯಾನೇನೊಂದಿತ್ತೆ ಮನಸ್ಸುಡು ಅಂಕಲ್ ಇತ್ತೇರು ಎನ್ನ ಹಸ್ಬೆಂಡ್ ಮಾಮ ಮುರಾಣಿ ರಿಟೈರ್ಡ್ ಆಡತ್ತೆ ಯಾರು ಅರಡೆ ಆ್ಯಂಡ್ ಪನೊಂದಿತ್ತೆ ಮದ್ಮೆ ಆಂಡ ಇಂಚಿನ ಹಾಲುಡು ಆವಡು ಇಜನ ಆವರನೇ ಬಲ್ಲಿ ಅಂತ ಯಾನ್ ಮದ್ಬಾನಾಗೆ ನಮ್ಮ ಮೈಂಡ್ ಪೂರ ದಾಲ ಇತ್ತು ಜಿ. ಐ ವಾಸ್ ಸೋ ಇನ್ನೋಸೆಂಟ್. ಸೊ ಪಪ್ಪ ಅವ್ಳು ಮಲ್ತೀರಿ ಅವಳೇ ಆಂಡು ಮದುವೆ ಇತ್ತೆ ಮಿನಿ ಆತನೇ ಎಂಕ್ ಕುಂದುವೆ ಹಾಲಿಡ್ ಮದುವೆ ಮಲ್ಪಲೆ ಅನ್ಪತ್ತುವೆ ಎಂಕ್ ಆತು ಖುಷಿ ಆಂಡು. ಈ ಹಾಲು ಒಂದು ಜಸ್ಟ್ ಎನ್ನ ಒಂಜಿ ನೇಲ್ ಪಾಲಿಶ್ ಪಾಡೊಂದು ಪುನಃ ವೀಡಿಯೋ ನಿಕುಲ್ ತೂಯರತೆ ಯಾನು ರಿಮೂವರ್ ಡೇ ಕಾರನ್ನ ಕ್ಲೀನ್ ಮಲ್ತೆ ಯಾನು ನಿಕಲಿಗೆ ಪಂತೆ 2 ಸಲದ ಅದನ್ನು ಯಾನು ರಿಮೂವ್ ಮಲ್ಪುನಾಗ ನೇಲ್ ಪಾಲಿಶ್ ಶೇಪಲ್ಲ ಅವೇ ರಿಮೂವರ್ಡೋರ ಕಾರ್ಲ ಕ್ಲೀನ್ ಮಲ್ತು ಬಿಟ್ಪೆ ಮಸ್ತ್ ಕ್ಲೀನ್ ಆಪುಂಡು. ಅವು ಕಾಟನ್ ತೂಲೆ ನಿಕಲ್ಲ ಕಾರ್ ಏತೇ ಕ್ಲೀನ್ ಉಪ್ಪಡು ರಿಮೂವರ್ ಕಾಟನ್ಗೆ ರಿಮೂವರ್ ಪಾಡ್ದು ಅವರ ಕ್ಲೀನ್ ಆದ ಒಚ್ಚಲೆಗೆ ಒಂಚೂರು ಬ್ರೌನ್ ಆದ ನಮ್ಮ ಕಾರುಡು ಕುರೇಪುನ ಗೊತ್ತೇ ಆಪುಜಿ ತೂಲೆಗೆ. ಸೊ ಅಂಚ ನಿಕುಲ್ ತೂ ಇರತ್ತೆ ಒಂಜಿ ಬ್ಯೂಟಿಫುಲ್ ಕಲರ್ ರೆಡ್ ಕಲರ್ದು ನೇಲ್ ಪಾಲಿಶ್ ಪಾಡಿಯೇ ಯಾನು ಆ್ಯಕ್ಚುಲಿ ಇದಾದೇ ಗೊತ್ತುಂಡೆ ರೂಮ್ ಕ್ಲೀನ್ ಮಲ್ತೊಂದಿತ್ತೆ ಅರ್ಧಡೆ ಅವೇನು ಅಡೇಗೆ ಬುಡ್ದು ಯಾನು ನೇಲ್ ಪಾಲಿಶ್ ಪಾಡೋರೆ ಕುಲ್ಲಿನಿ ಇದಾಗಿ ಗೊತ್ತುಂಡೆ. ಓಕೆ ಬೊಕ್ಕ ಪಾಡ್ಗ ಪಂಡ ಬೊಕ್ಕನೇ ಆಪುಂಡವು ಎಲ್ಲ ಆಪುಂಡು ಎಲ್ಲಂಜಿ ಅದು ಫುಲ್ ಪೋಸ್ಟ್ಪೋನ್ ಆವಂದೇ ಪುಂಡು ದುಂಬು ಯಾನ್ ವಾರ ಗೊರ ನೇಲ್ ಪಾಲಿಶ್ ಪಾಡೋದಿತ್ತೆ ಇಂಕೇತು ಉದಾಸೀನ ಪಂಡ ನಿಕುಲ್ ಇಮ್ಯಾಜಿನ್ಲ ಮಲ್ತೊನು ಜರು ಏನ ಫುಲ್ಲು ನರಕ್ಕಾಯಿ ಬೊಕ್ಕ ಕಾರ್ ಪೂರ ಪಂಡ ನೇಲ್ ಪಾಲಿಶ್ ಪೂರ ಫುಲ್ಲು ಮುಕ್ಕಾಲ್ ಭಾಗದ ಅದು ಪೋಯ್ ಬೊಕ್ಕ ಯಾನ್ ಬೊಕ್ಕ ಕುಲೊಂದು ರಿಮೂವ್ ಮಂತದ ಬಾಕಿದ ಪೂರ ನೇಲ್ ಪಾಲಿಶ್ ಪಾಡೋನು ಆತು ಉದಾಸೀನ ಬೊಕ್ಕ ಕೈಕಂತೂ ಪಾಡುನಾನೇ ಬಿಡ್ತೆ ಬೊಕ್ಕ ನೇಲ್ ಪಾಲಿಶ್ ಪಾಡ್ದಾಯ್ ಬೊಕ್ಕ ರಿಮೈನಿಂಗ್ ಕೆಲಸ ಮಲ್ತೊಂದುಲ್ಲೆ ಅರ್ಧಡ್ ಬಿಡ್ದಿತ್ತೆ. ಟೆಡಿ ಬೇರ್ ಪೂರ ತಿರ್ತುಡೆ ಇತ್ತು ನೆಲಟ್ ಅವೇನು ಪೂರ ಸರಿದಿಯೇ ಬೆಡ್ ಸ್ಪ್ರೆಡ್ ಪೂರ ನೀಟಾಗಿ ಪಾಡ್ದು ಮಿರರ್ ಸ್ಟ್ಯಾಂಡ್ ಒಂಜಿ ಪನರನೇ ಆಪುಜಿ ಆತು ನರಕ್ಕ ಒಪ್ಪುಂಡು. ಓ ಫೈನಲಿ ಯಾನು ಒಂದೊಂಜಿ ತೋಚ್ಪಾರೇನೆ ನೆನಪಿಜ್ಜಿ ಕಾರುಗಳೇ ಈ ಕಲರ್ ನೇಲ್ ಪಾಲಿಶ್ ಪಾಡಿಯೈತೆ ಯಾನು ಆ್ಯಸ್ ಆಲ್ವೇಸ್ ಡೈಲಿ ರೊಟೀನ್ ಕಿಚನ್ ಕ್ಲೀನಿಂಗ್ ಮಲ್ತೊಂದುಲ್ಲೆ ನೆತ್ತ ನಡೂಟೆ ಎಂಕೊಂಜಿ ವಿಷಯ ಪನರೆ ಇತ್ತು ನಿಕಲ್ಡ ಆ್ಯಕ್ಚುಲಿ ಅವೇನು ಪಂಡದು ಶುರು ಮಲ್ಪುಗ ಅಂದೇನೆ ದಾದ ಪನರೆ ಇತ್ತು. ಓಕೆ ನಿಕಲ್ನ ಲೈಫುಡು ಏರಾಂಡಲ ನಿಕಲೇನು ಮಸ್ತ್ ತಿರಸ್ಕಾರ ಮಲ್ತೊಂದುಲ್ಲೇರಾ ಮಲ್ತೊಂದಿತ್ತು ದಾಲ ಟೆನ್ಷನ್ ಮಲ್ಪೋಚಿ ತಿರಸ್ಕಾರ ಮಲ್ತಿನಕಲೆಗೂ ನಮ್ಮ ದಾಲ ಪನರೆ ಬಲ್ಲಿ ಅವೇನು ತಿರಸ್ಕಾರ ಮಲ್ತಿನಕಲೇನು ಬುಡ್ದು ಬಿಡೋಡು ಒಯ್ಕು ಪಂಡ ಸಮಯಕ್ಕೆ ಬುಡ್ದು ಬಿಡೋಡು ಅಪ್ಪಾಗ ಸಮಯನೇ ಒಂಜತ್ತು ಒಂಜಿ ದಿನ ತಿರಸ್ಕಾರ ಮಲ್ತಿನಕುಲೇ ನಿಕಲೇನು ತಿರ್ಗದು ತೂಪುನ ಲೆಕ್ಕ ಸಮಯ ಮಲ್ಪುಂಡು. ಸೊ ಡೋಂಟ್ ವ್ಯಾರಿ ಏನೋ ಒಂಜಿ ದಾದ ಅಪ್ಪಗ ನಿಕಲಿಗೆ ದಾದಾಂಡಲ ಯಾನು ಮೋಟಿವೇಶನ್ ಕೊರ್ಪುನು ದಾಯ್ಪಂಡ ಎನ್ನ ಫ್ಯಾಮಿಲಿ ಏಪಲ ಖುಷಿಯಾದುಪ್ಪೊಡು ಆಕ್ಟಿವ್ ಆದುಪ್ಪೊಡು ಒವೇ ವಿಷಯಗಳ ಬೇಜಾರು ಮಲ್ತೊನರನೇ ಬಲ್ಲಿ ಅಂದು ಪನ್ಪುನ ಎನ್ನ ಇಂಟೆನ್ಷನ್ ಐಗೋಸ್ಕರ ಏನು ಅಪ್ಪಗ ನಿಕಲಿಗೆ ದಾದಾಂಡಲ ಪನೊಂದುಪ್ಪೆ ಇತ್ತೆ ಎನ್ನ ವೀಡಿಯೋಸು ನಿಕುಲ್ ಮಸ್ತ್ ದಿನವ್ರದ್ದು ಇಂಚು ತೂವೊಂದಿತ್ತಾರಡ ದಾದ ಮಲ್ಪೊಡು ಗೊತ್ತುಂಡೆ ಸಬ್ಸ್ಕ್ರೈಬ್ ಮಲ್ತು ಜಾಡ ರಪ್ಪ ಸಬ್ಸ್ಕ್ರೈಬ್ ಮಲ್ಪೊಡು ಬೊಕ್ಕ ವೀಡಿಯೋ ಇಷ್ಟ ಅಣ್ಣ ಮರಪಂದೆ ಒಂಜಿ ಲೈಕ್ ಮಲ್ಪೊಡು ಈತು ಪೂರ ಮಲ್ತದಾಯ್ ಬೊಕ್ಕ ಪ್ಲೀಸ್ ಯಾ ನಿಕಲ್ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮನ್ಪುಲೆ ದಾಯ್ ಪಂಡ ತುಳುಟು ಯಾನ್ಲ ಒಡ್ತಿ ವ್ಲಾಗ್ಸ್ ಮನ್ಫೆ ಯಾನ್ಲ ತುಳು ವ್ಲಾಗರ್ ಅಂದು ಮಾತಿರೆಗ್ಲ ಗೊತ್ತಾವಡು ಕುಡ್ಲಾಡಿತ್ತದೆ ಕುಡ್ಲಾಡ್ದು ವ್ಲಾಗ್ಸ್ ಮಲ್ತೊಂದುಲ್ಲೆ ನಿಕುಲೆಗು ಐ ಮೀನ್ ನಿಕಲೇ ಗೊತ್ತು ನಿಕುಲ್ ಹೆಂಗೆ ಸಪೋರ್ಟ್ ಮಲ್ಪೊಡತ್ತೆ. ಸೊ ಅಂಚಾದೆ ನಾವು ವೀಡಿಯೋಸ್ನ ನಿಕಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ತೊಟ್ಟಿಗೂ ಶೇರ್ ಮನ್ಪುಲೆ. ಇಟ್ಸ್ ಮೈ ಹಂಬಲ್ ರಿಕ್ವೆಸ್ಟ್ ಪ್ಲೀಸ್ ಶೇರ್ ದ ವಿಡಿಯೋ ವಿತ್ ಯೋರ್ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್. ಯಾನೈತೆ ನುಪ್ಪುಗು ಪಂಡ ಅರಿ ಪಾಡಿಯೇ ನುಪ್ಪ ಓಡತ್ತೆ ಐಕೆ ಯಾನು ಏಪಲ ನಿಕಲೆಗೆ ಉಂದುಲ ಪಂತೆ ಈ ವಿಷಯ ಬಾಸ್ಮತಿದ ಇರೆ ಉಂಡತ್ತೆ ಅವೇನು ಯಾನು ಪಾಡ್ದು ಬಿಡ್ಪೆ ಅವು ನುಪ್ಪನ ಒಂಜಿ ಫ್ಲೇವರ್ ಉಪ್ಪುಂಡ ಆಯ್ತಾ ಟೇಸ್ಟ್ ಬರ್ಪುಂಡ ಇಜ್ಜೆ ಹೆಂಗೆ ಕಾತು ಗೊತ್ತು ಜಿ ಯಾನು ಏಪಲ ಟೇಸ್ಟ್ ಟ್ರೈ ಮಲ್ದಿಜಿ ಬಟ್ ಏತು ಪರಿಮಳ ಉಪ್ಪುಂಡು ಇಲ್ಲು ಪಂಡ ಬೇಗ ಪೋದು ವನಸ್ ಮಲ್ಪುಗ ಅಂತ ಫೀಲ್ ಆಪುಂಡು ಐಗೋಸ್ಕರ ಒಂದೊಂಜಿ ಏಪಲ ಮೆಸೇಜ್ ಅಂದೇ ಪಾಡ್ವೆ ಇದು ಮಾತ ಕೆಲಸ ಅನಾಗ ಟೈಮ್ ಆತೀನಿ 11:10
ಇನಿ ಗುರುವಾರ ಮಧ್ಯಾಹ್ನ ಆತುಂಡು 2 ಗಂಟೆಗೆ ನಾನು 10 ನಿಮಿಷ ಉಂಡು ನಾನು 10 ನಿಮಿಷ ಬೇಗ ಬೇಗ 2 ಗಂಟೆ ಆಪುಂಡು ಇತ್ತೆ ಆಪುಂಡು ಐದು ಮುನಿಕಲ್ಡು ಒಂಜಿ ಪಾತೆರ್ಗಾಂದು ಗ್ರೇಪ್ಸ್ ತಿನ್ನೊಂದುಲ್ಲೆ ನಾ ಲಂಚ್ ಅದು ಮಧ್ಯಾಹ್ನದ ಒನಸ್ ತಿನ್ನೊಂದುಲ್ಲೆ ಇತ್ತು ಲಂಚ್ ಅದು ಮಧ್ಯಾಹ್ನದ ಗ್ರೇಪ್ಸ್ ತಿನ್ನೊಂದುಲ್ಲೆ ನಾನು ಆ ಸೈಡ್ ಗ್ರೇಪ್ಸ್ ತಿನ್ನೊಂದುಲ್ಲೆ ಐಟ್ ಕೆಲವೊಂಜಿ ಸ್ವೀಟ್ ಉಂಡು ಕೆಲವೊಂಜಿ ಪುಲಿ ಉಂಡು ಒಂದೇ ಬಳ್ಳಿಯ ಹಣ್ಣುಗಳು ಬಟ್ ಅದರಲ್ಲಿ ಕೆಲವೊಂದು ಹುಳಿ ಕೆಲವೊಂದು ಸಿಹಿ ದಾದ ಮಲ್ಪುನು ಎಂಕ್ ಗ್ರೀನ್ ಗ್ರೇಪ್ಸ್ ಇಷ್ಟ ಇಜ್ಜಿ ಬಟ್ ದಾದನ ತಿನ್ನೊಂದು ಲೆತುಕ ಸ್ವೀಟ್ ಮಿನಿ ಉಂಡ ಅಂದು ಬ್ಲ್ಯಾಕ್ ಗ್ರೇಪ್ಸ್ ಇಷ್ಟ ಎಂಕ್ ಸೀಡ್ಸ್ ಉಪ್ಪುನ ಬ್ಲ್ಯಾಕ್ ಗ್ರೇಪ್ಸೇ ಇಷ್ಟ ರಡ್ಡು ಬಗ್ಗೆ ತೊಟ್ಟು ಸ್ವೀಟ್ ಇತ್ತಿನ ಆಂಡು ಸ್ವೀಟ್ ಉಪ್ಪುನ ಬ್ಲ್ಯಾಕ್ ಗ್ರೇಪ್ಸ್ ದಾಯ್ ಇಷ್ಟಪಣ್ಣ ಎಂಕಿತ ಎಕ್ಸ್ಪ್ಲೇನ್ ಮಲ್ಪರೆ ಇಜ್ಜಿ ದಾಯಪಣ್ಣ ನಾನು ಎಕ್ಸ್ಪ್ಲೇನ್ ಮಲ್ತುನ ನಿಕ್ಕಲಿಗೆ ಅರ್ಥಲ ಒಂದು ಸೊ ಯಾನ್ ಎಕ್ಸ್ಪ್ಲೇನ್ ಮಲ್ಪುಜಿ ಸೀಡ್ ಉಪ್ಪುನ ಬ್ಲ್ಯಾಕ್ ಗ್ರೇಪ್ಸ್ ಸ್ವೀಟ್ ಅದು ಪುಡಾತೆವು ಪುಲಿ ಇತ್ತಿನ ನೋ ರಿಜೆಕ್ಟೆಡ್ ಇತ್ತೆ ಹೆಂಗೆ ಪೋಡ್ಗೆ ಆವೊಂದುಂಡು ರಡ್ಡು ಪುಲಿ ತಿಕ್ಕುಂಡು ಇತ್ತೆ ಗ್ರೇಪ್ಸ್ ತಿನ್ನರೇನೆ ಪೋಡ್ಗೆ ಆವೊಂದುಂಡು ഞാനിനി തനിഷ്ನ ಶಾಲೆಗೆ ಪೋದು ಬತ್ತೀನಿ 11:45 ಪೋದು 12:30 ಆನಾಗ ಇಲ್ಲಡಿತ್ತೆ ದಯಪಂಡ ತನಿಷ್ದು ಶಾಲೆಡಿನಿ ಓಪನ್ ಹೌಸ್ ಇತ್ತಿನ ಪಂಡ ರೀಸೆಂಟ್ ಅದು ಈಗ ಟೆಸ್ಟ್ ಆದಿತ್ತಿನತ್ತೆ ನಿಕಲೆ ಗೊತ್ತುಂಡು ಏಪನ ಟೆಸ್ಟ್ ಅದು ಪುನಗೆ ಏನು ಪನೊಂದಿತ್ತೆ ನಿಕಲೆಗೆ ತನಿಷ್ನ ಟೆಸ್ಟ್ ಆವೊಂದುಂಡು ಒಂದು ಆ ಔಟ್ ಟೆಸ್ಟ್ದ ಮಾರ್ಕ್ಸ್ ಇನಿ ತಿಕ್ಕಿನಿ ಬೊಕ್ಕ ಅಂಚೆನೆ ಆಯ್ನ ಯೂನಿಫಾರ್ಮ್ದ ನೆಕ್ಸ್ಟ್ ಇಯರ್ದ ಪೂರ ಕೆಲವೊಂಜಿ ವಿಷಯಲ್ಲಿ ಇತ್ತುಂಡು ಅವು ಪೂರ ಫಿನಿಶ್ ಮಲ್ತಿದ್ದು ಬೇಗನೆ ಬತ್ತೆ ಲೇಟ್ ಆಪುಣಂದೇನೆ ಬಟ್ ಬೇಗನೆ ಆಂಡು ಬೇಗನೆ ಬತ್ತೆ ಬೊಕ್ಕ ಬತ್ತದು ಒನಸ್ ಪುರಾದು ಇತ್ತೆ ಗ್ರೇಪ್ಸ್ ಇನ್ನೊಂದುಲ್ಲೆ ಯಾನು ಮುರಾಣಿ ಸ್ಟಾರ್ಟ್ ಮಲ್ತಿದ್ದೀನೋ ವ್ಲಾಗ್ ಆವೆ ಕೋಡೆ ಕಂಟಿನ್ಯೂ ಮಲ್ಪೋಡೊಂದೇನೆ ಕೋಡೆ ಕಂಟಿನ್ಯೂ ಮಲ್ಪರೆ ಆಯ್ಜಿ ಬೇಗ ಬೇಗ ಬೇಲೆ ಪೂರ ಫಿನಿಶ್ ಮಲ್ತಿದ್ದು ದೂರನೇ ಪೋರೆ ಇತ್ತುಂಡು ಅಡೆ ಪೋಯಿ ಬೊಕ್ಕ ಅಲ್ಪೈನ ಕಸಿನ್ಸ್ ತಿಕ್ಕೇರು ದೊಡ್ಡಮ್ಮ ತಿಕ್ಕೇರು ಅಲ್ಪೋಡ್ದು ಯಾನು ಅಕಲ್ ನೊಟ್ಟು ಪಿರ ಒಂಜಿ ಕಡೆ ಪೋಯೆ ಸೊ ಒಂಜಿ 12:15 ದಪ್ಪಗ 12:15 12:30 ದಾದನ ಇಲ್ಲು ಬಿಡ್ತೀನಾಲು ಪಿರ ಇಲ್ಲಗೆ ಬಂದಾಗ 6 o'clock ಆದಿತ್ತು ಅವು ಆಯ್ಬಕ್ಕ ಫುಲ್ಲಿ ಟಯರ್ಡ್ ಬೊಕ್ಕ ಒಲ್ ವೀಡಿಯೋ ಮಲ್ಪುನು ಕಂಟಿನ್ಯೂನೇ ಮಲ್ತಿದ್ದು ಜಿಯಾನು ಏನು ಕಾಲಿತು ಲಗೆ ಒಂಜಿ ಗ್ರೇಪ್ಸ್ ಹೆಂಗೆ ಸತ್ಯ ಪೋಡ್ಗೆ ಅವನುಂಡು ಅಂಚ ಇನಿ ಇತ್ತೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಗುರುವಾರ ದಾನಿ ಮಧ್ಯಾಹ್ನ ಎಲ್ಲ ಫ್ರೈಡೇ ಎಲ್ಲಂಜಿ ಸ್ಯಾಟರ್ಡೇ ವಾರ ಎಂಚ ಪೋಪುನ್ ಪಂಡ ಮಂಡೇ ಸ್ಟಾರ್ಟ್ ಆಗಿ ಮಾತ್ರ ಅಂದೇನಾಗ ಸ್ಯಾಟರ್ಡೇ ಸಂಡೇಲ ಬರ್ತದೆ ನೆಕ್ಸ್ಟ್ ವೀಕ್ಲ ಬತ್ತು ಉಂಟು ಅಂಚ ನಾನೊಂಜಿ ಚೂರು ದಿನಟ್ಟು ನಿಕ್ಕಲೆ ಖುಷಿ ಆಪುನ ಅಂಚಿನ ಒಂಜಿ ವೀಡಿಯೋ ಬರ್ಪುಂಡು ಅವು ಒಂದು ನಾನು ಅಪ್ಪಗನೆ ಪನ್ಪೆನಿಕುಲ್ ಕಾಪುಲೆ ಖುಷಿ ಆಪುಂಡ ಇಜ್ಜ ಗೊತ್ತುಜ್ಜಿ ಖುಷಿ ಆವ ಅಂದು ತು ಕದಾದಾನಿ ನಾನು ಪನ್ಪೆ ಓ ವೀಡಿಯೋ ಅಂತುಲೆ ನಾನು ಮೊಬೈಲ್ನು ಕೈಟ್ ಪತ್ತೊಂದು ನಾ ಲ್ಯಾಪ್ ಹಿಡ್ದಿದ್ದು ಆರಾಮದ್ ಕುಲೋನ್ ಪಾತಿರೊಂದುಲ್ಲೆ ನಿಕ್ಕಲ್ಟ ಅಂಚ ಕೊಡೆ ಅವು ಗಡಿ ಬಿಡಿ ಆಂಡತ್ತೆ ಇನಿ ಕಾಂಡೆ ಹಿಡ್ದಿಂಚಿ ಇನಿಲ ಬೇಗ ಬೇಗ ಕೆಲಸ ಪೂರ ಬೇಗ ಬೇಗ ದುರಾಣೆಲ್ಲ ಪೋರೆ ಇತ್ತು ಕಾಂಡೆ ಒಂಜಿ ಗಡಿ ಬಿಡಿಯತ್ತೆ ಬೇಗ ಬೇಗ ಕೆಲಸ ಮನ್ಪುನ್ಗೆ ಬಲ್ಪುನ್ಗೆ ಸೊ ಇನಿಲ ಗಡಿ ಬಿಡಿ ಇತ್ತು ಕಾಂಡೆ ಮತ್ತು ಮಧ್ಯಾಹ್ನ ಬುಕ್ಕ ಫ್ರೀ ಬಟ್ ಆ್ಯಕ್ಚುಲಿ ಇತ್ತೆ 4 o'clock ಪಿರ ದೂರನ ಪೋರೆ ಉಂಡಿಂಕ್ ಪಿರ ಫ್ರೆಶ್ ಅಪ್ ಆದು ಮೀತ್ ಜೀನ ಮೀದು ಬುಕ್ಕ ಪಿರ ಪೋರೆ ಉಂಡು 4 o'clock ತನಿಷ್ ಶಾಲೆಡ್ ಬನ್ನಾಗಿನಿ ಲೇಟ್ ಆಪುಂಡು ದಯಪಂಡ ಥರ್ಸ್ಡೇ ಕ್ಲಾಸ್ ಉಂಡು 5 o'clock ಆಪುಂಡು ಅಂಚ ಇನಿತ ರೊಟೀನ್ ಉಂದು ಬೊಕ್ಕ ಪಿರ ಪೋರೆ ಉಂಡು ಇಂಕ್ ಐ ಥಿಂಕ್ ಗ್ರಾಸರಿ ಶಾಪಿಂಗ್ ಉಂಡಿನಿ ಕೋಡೆ ಅಂದೇನೋ ಒಂದಿತ್ತೆ ಬಟ್ ಮೇರ್ ಬನ್ನಾಗ ಲೇಟ್ ಆಂಡು ಬೊಕ್ಕ ಕೋಡೆ ದೂರನ ಪೂರ ಪೋರೆ ಹೆಂಗೆ ಕತ್ತಲೆಗ್ಲ ಪೋರೆ ಇತ್ತನ್ ಕೋಡೆ ಆ್ಯಕ್ಚುಲಿ ಆ್ಯಂಡ್ ಪೋಯ್ಜಿ ಡ್ಯೂ ಟು ಸಮ್ ರೀಸನ್ ಬೊಕ್ಕ ಕೋಡೆ ಆಯ್ಜಿ ದೂರೆಲ್ಲ ಪೋರೆ ಆಯ್ಜಿ ಗ್ರಾಸರಿಗ್ಲ ಪೋರೆ ಆಯ್ಜಿ ಬೊಕ್ಕ ಒಂಜಿ ಕಡೆ ಪೋರೆ ಇತ್ತು ಅಡೆಲ್ಲ ಪೋರೆ ಆಯ್ಜಿ ಬಟ್ ಇನಿ ಅಟ್ ಎನಿ ಕಾಸ್ಟ್ ಗ್ರಾಸರಿ ಶಾಪಿಂಗ್ ಮಲ್ಪೋಡಂದೆ ಉಳ್ಳೆ ಒಂಜಿ ತಿಂಗೊಲ್ ತೂಲೆಗೆ ಮುರಾಣಿ ಶಾಪಿಂಗ್ ಮಲ್ತಿನಲ್ಲಕ ಇತ್ತು ಜಾನ್ವರಿದು ಜಾನ್ವರಿ ಫಿನಿಶ್ ಅದು ಫೆಬ್ರವರಿಲ ಬತ್ತುಂಡು ಫೆಬ್ರವರಿ ದಾಲ ಇಜ್ಜಿ ದಿನನೇ ಇಜ್ಜಿ ಅವು ಒಂಜಿ ಬರ್ಪುಂಡು ಜಸ್ಟ್ ಪೋಪುಂಡು ಆತೆ ಫೆಬ್ರವರಿ 27 ಹಿಡ್ದು ತನಿಷ್ನ ಫೈನಲ್ ಎಕ್ಸಾಮ್ ಸೊ ಫೈನಲ್ ಎಕ್ಸಾಮ್ದ ಜ್ವರ ಇಂಕ್ ಆಲ್ರೆಡಿ ಬತ್ತುಂಡು ಕೋಡೆ ಅಮ್ಮ 27 ಹಿಡ್ದಿಂಚಿ ಎಕ್ಸಾಮ್ ಅಂತ ಬಂದಾಗ ಮಸ್ತ್ ದಿನ ಜಾಸ್ತಿ ದಿನದಾಲ ಇಚ್ಚಿ ಬಟ್ ಈ ಮಂತ್ ಆ್ಯಕ್ಚುಲಿ ಮಸ್ತ್ ಒಂಜಿ ಥರ ಬ್ಯುಸಿ ಸ್ಕೆಡ್ಯೂಲ್ ಉಂಡು ಆ್ಯಕ್ಚುಲಿ ಮಸ್ತ್ ಬ್ಯುಸಿ ಉಂಡು ಏತಾ ದಿನ ಎಂತ ನಿಶಿಗೆ ಓದಪಾರೆ ಸಾಧ್ಯನೇ ಇಜ್ಜಿ ಬಟ್ ಆಂಡಲ ಐ ಆಮ್ ಟ್ರೈಯಿಂಗ್ ಮೈ ಬೆಸ್ಟ್ ಓ ದಿನಲ ವೇಸ್ಟ್ ಆವರೆ ಬಲ್ಲಿ ಪನ್ಪುನ ಇಂಟೆನ್ಷನ್ ಹಿಡಿದು ಆಯ್ಪಂಡ ಎಕ್ಸಾಮ್ ಮಸ್ತ್ ಕೈತೊಳ್ಡು 27 ಆಯ್ದಿತ್ತೇರಿ ನಾನು ಇನ್ನೂ ಮೋಕಲೆಗ್ ಮಾರ್ಚ್ 15th ಅಂಚ ಮಿನಿ ದೀತುಂಡ ಎಡ್ಡೆ ಇತ್ತದು ಬಟ್ 27 ಹಿಡ್ದೆ ದೀತೇರು ನಡು ಒಂಜಿ 2 ದಿನ ಒಂಜಿ ದಿನ ಅಂಚ ಪೂರ ರಜೆ ಉಂಡು ಆ ರಜೆ ಎತ್ತುಂಡ ಇಂಕೊಂಜಿ ಆತದಲ್ಲ ಟೆನ್ಷನ್ ಆಪುಜಿ ಬಟ್ ಆಂಡಲ ಈ ಸಲ ಆಯ್ನ ಪೋರ್ಷನ್ಸ್ ದಾಲ ಕವರ್ ಮಲ್ತಿದ್ದು ಜಿ ಅನ್ಸತ್ತೆ ಪನ್ಪೆ ದಾಲ ಕವರ್ ಮಲ್ತಿದ್ದು ಜಿ ಒಂದು ಚೂರು ಮೇಲ್ಮೇಲುಡು ಆಂಡಲ ಓದಪಾದುಪ್ಪೆ ದಾದ ಅಂದಿ ಜಿ ಮಿಡ್ ಟರ್ಮ್ ಆಯಿರ್ದು ಬೊಕ್ಕ ದಾದನ ಒಂಜಿ ಅಂಚಿ ಇಂಚಿ ಪೋರೆನೆ ಅವೇ ಪುಂಡೇಪಲ ಒಂಜೊಂಜಿ ದಿನ ಪೋಯ್ನನೇ ಗೊತ್ತಾಪುಜಿ ವೇಸ್ಟ್ ಆಯ್ನ ಜೋಕುಲೆ ಗೊತ್ತಾಪುಜಿ ನನ್ನಲ್ಲ ಎಲ್ಲಿ ಆತೆ ಅವು ಪ್ರೆಷರ್ ಬಟ್ ಅವು ಪ್ರೆಷರ್ ಹೆಂಗೆ ಉಂಡು
ನೆಕ್ಸ್ಟ್ ಇಯರ್ ಯಾನ್ ಬುಡ್ದು ಬಿಟ್ಪೈತೆ ಆಯ್ನ ತೆಗೆ ಓದು ಅಂತ ಅಪ್ಪಗೆ ಗೊತ್ತಾಪುಂಡು ಪ್ರೆಷರ್ ಯಾನ್ ಟೆನ್ಷನ್ ಏಮಂತು ನುಂಜು ನೆಕ್ಸ್ಟ್ ಇಯರ್ ಸತ್ಯ ಹೆಂಗೆ ಸಾಕಾತು ನೀ ಪ್ರೆಷರ್ ದೆತ್ತೊಂದು ಅಂಚ ಇತ್ತ ಟೂ ಹಣ್ಣು ಕೆಲವೊಂದು ಸತ್ಯ ಪುಲಿ ಉಂಟು ದಾದ ಮನ್ಪುರು ಅಂತ ತಿನ್ನಾಗ ಪೂರ ವೀಡಿಯೋ ಮಲ್ಪುಜಿ ಹೆಂಗೆ ಬೋರ್ ಆವೊಂದುಂಡು ಐಕೆ ಕ್ಯಾಮರಾ ಆನ್ ಮಲ್ತು ನಿಕಲ್ಡ ಪಾತಿರೊಂದುಲ್ಲೆ ನಿಕಲ್ನ ರಿಪ್ಲೈ ತೆಕ್ಕುಜಿ ಎಂಕು ಬಟ್ ಆಂಡಲ ನಿಕುಲು ಉಲ್ಲರೊಂದು ಏನದು ಯಾನೇ ಪಾತಿರ್ನು ಅಂಚ ಓಕೆ ವಿಡಿಯೋ ಎಂಡ್ ಮನ್ಪೆ ಬಟ್ ಐಡ್ ದುಂಬು ದಾದೆ ಗೊತ್ತುನೆ ಯಾನೊಂಜಿ ಪನ್ಪೆ ಇಂಕೊಂಜಿ ಪನ್ಕ ಅಂತ ಫೀಲ್ ಆಂಡ್ ದಾದ ಪಂಡ ಕೆಲವೇರ್ನ ಜೀವನಡು ಕೆಲವೇರ್ನ ಜೀವನಡು ದೇವೇರು ಕೆಲವೇರನ್ನು ಪರಿಚಯ ಮಲ್ಪಾವೇರು ಆ ಪರಿಚಯ ಆಯ್ನ ವ್ಯಕ್ತಿಯಲ್ಲಿ ಎಂಚ ಆಪೇರು ಪಂಡ ಮಸ್ತ್ ಕ್ಲೋಸ್ ಆಪೇರು ಮಾತಾ ವಿಷಯಲ್ಲ ಶೇರ್ ಮಂತಿನ ದೆತೋನ್ ಮೇರು ನಮ್ಮನ್ನ ಇಷ್ಟದಾದ ನಮ್ಮನ್ನ ಕಷ್ಟದಾದ ಅವು ಪೂರ ಅಕಲೆ ಗೊತ್ತುಪುಂಡು ಒಂಜಿ ಥರ ಎಂಕಲ್ಲ ಅಮ್ಮಡ್ದೆಲ್ಲ ಜಾಸ್ತಿ ಆದುಪ್ಪೇರು ಅಕ್ಕಲು ಆತು ಕ್ಲೋಸ್ ಆದುಪ್ಪೇರು ಆಂಡ ವಿಪರ್ಯಾಸದಾದ ಪಂಡ ಕೆಲವರ ಅಂಚಿನ ಆತು ಕ್ಲೋಸ್ ಎತ್ತಿನ ವ್ಯಕ್ತಿನೊಟ್ಟು ನಮಕ್ ಜೀವನ ಮಲ್ಪರೇನೆ ಆಪುಜಿ ಅವೇ ವಿಪರ್ಯಾಸ ದಾದ ಪನ್ಪೇರು ದುರಾದೃಷ್ಟ ಅಂದು ಪನೋಲಿ ಅಂಚಾದು ಯಾನ್ ದಾದ ಪನ್ಪುನ್ ಪಂಡ ಅಂಚಿನ ವ್ಯಕ್ತಿಲು ನಿಕಲ್ನ ಲೈಫ್ ತಿಕ್ಕಣ ಆಕಲ್ನ ಒಟ್ಟಿಗೆ ಬದುಕರೆ ಆಯ್ಜಿಂಡಲ ಮಲ್ಲೇಜಿ ಬಟ್ ಅಂಚಿನ ವ್ಯಕ್ತಿಲೇ ನಿಕುಲು ಕಳೆಯೋನರೆ ಬಲ್ಲಿ ಆ ವ್ಯಕ್ತಿಲು ಏಪಲ ಉಪ್ಪೋಡು ನಿಕಲ್ನ ಕಷ್ಟ ಸುಖನು ಶೇರ್ ಮಲ್ತೋನರೆ ನಿಕಲ್ನ ಇಷ್ಟ ಕಷ್ಟ ನಕುಲು ಅರ್ಥ ಮಲ್ತೋನರೆ ಅಂಚಿನ ವ್ಯಕ್ತಿ ಒರಿ ಬೋಡು ಅಂಚಿನಕುಲು ಇತ್ತೇಡ ನಿಕಲ್ನ ಜೀವನ ಏಪಲ ಆಕಲೇನು ಮಿಸ್ ಮಲ್ತೋನೊಚ್ಚಿ ಅವೇ ಒವ್ವೇ ಕಾರಣಕ್ಲ ಅವಂಜಿ ಪನರೆ ಇತ್ತು ನಿಂಕ್ ಮೊಕ್ಕದಾಲೆ ಜಂಚಿನ ವ್ಯಕ್ತಿಲು ಉಲ್ಲೇರ ನಿಕಲ್ನ ಲೈಫ್ ಇಜ್ಜೆರ ಪನ್ಲೆ ಇತ್ತೇಡ ಕಮೆಂಟ್ ಮಲ್ತು ಪನ್ಲೆ ಓಕೆನಾ ಇಜ್ಜೇಡ ಪೂರ ಬುರ್ಚಿ ಮಲೇಜೆಟ್ಸ್ ಓಕೆ ಇತ್ತೇಡ ಕಮೆಂಟ್ ಮಲ್ತು ಪನ್ಲೆ ಪನ್ಪುಜರ್ ನಿಕುಲು ಆಂಡಲ ಯಾನ್ ಪನ್ಪುನ್ ಕಮೆಂಟ್ ಮಲ್ತು ಪನ್ಲೆ ಅಂದ್ ಸೊ ಆತೆ ನಾನೈತೆ ಗೊತ್ತು ನತಿ 4 o'clock ಹೆಂಗೆ ದೂರನ ಪೋರೆ ಉಂಡು ಅಂಚಾದು ಯಾನ್ ಬೇಗ ಫ್ರೆಶ್ ಅಪ್ ಆದು ರೆಡಿ ಆಪೆ ಇತ್ತೇ ಜಿ ನನ್ನಲ್ಲ 2 o'clock ಇತ್ತೆ 5 minutes ಆಡ್ ನಿಕಳ್ಳ ಪಾತಿರ್ದು ನನ್ನಲ್ಲ 2 o'clock 5 minutes ಉಂಡು 1 hour ಐ ಥಿಂಕ್ ಐಲ್ ಟೇಕ್ ಅ ಬ್ರೇಕ್ ಕುಲ್ಲರೆ ದಾಲ ಆತು ಪುರ್ಸೋತಿತ್ತು ಜಂಕಿನಿ ಅಂಚಿ ಬೇಗ ಬೇಲೆ ಮಂತದ್ದು ಶಾಲೆಗೆ ಹೋದು ಇತ್ತೆ ಒಂಚೂರು ಕುಲ್ಲೊಂದುಲ್ಲೆ ವನಸ್ಪುರ ಅದು ಓ ನೋ ಆ್ಯಕ್ಚುಲಿ ನಿಕಳ್ಳ ಪಾತೇರಿ ಬೊಕ್ಕೆ ಆ್ಯಂಡ್ ಖುಷಿಗೆ ವನಸ್ ಪಾಡ್ರೆ ಉಂಡು ಬೊಕ್ಕ ಬಾಜನ್ ಆಫ್ ಕೋರ್ಸ್ ಇತ್ತೆ ಲಂಚ್ ಆಯ್ ಬೊಕ್ಕದ ಬೂರ್ದುಂಡು ಪೂರ ದೆಕ್ಕದು ಕಿಚನ್ ಪೂರ ಕ್ಲೀನ್ ಮಲ್ತಿದ್ದ ಅನ್ನಾಗ ಪಿರ ಒಂಜಿ 15-20 minutes ಪೋಪುಂಡು ಬೊಕೊಂಜಿ 40 minutes ಅಥವಾ ಹಾಫ್ ಆನ್ ಅವರ್ ಒಂಚೂರು ರೆಸ್ಟ್ ಎತ್ತಂದು ಐ ಗೆಟ್ ರೆಡಿ ಸೊ ದಟ್ಸ್ ಆಲ್ ಇನ್ನಿತ್ತ ವಿಡಿಯೋ ನಿಕಲಿಗೆ ಇಷ್ಟ ಆನಂದು ಎನ್ವೆ ಇಷ್ಟ ಆನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಾಡ ನಿಕಲಿಗೆ ನಾ ಮಾತಾ ವೀಡಿಯೋಸ್ನೆಲ್ಲ ತೋಲಿ ಓಕೆನಾ ಸಬ್ಸ್ಕ್ರೈಬ್ ಮಲ್ತು ಜರಿಡ ಮಿನಿ ಬೊರ್ಚಿ ಸಬ್ಸ್ಕ್ರಿಪ್ಷನ್ ಅನ್ನು ಫೀಲ್ ಆಡಲ್ಲ ವೀಡಿಯೋ ತೊಗೊಂಡುಪ್ಲೆ ಓಕೆನಾ ಏನ ಹೋಮ್ ಪೇಜ್ ಪಾಪ್ ಆಯ್ ಕೂಡಲೇ ಕಿಕ್ ಮಂತು ತೂಲೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನ ಅದು ಬೇಗ ಬೊಕ್ಕೊಂಜಿ ಪಸತಾಯ್ನ ವೀಡಿಯೋ ಬಾಯ್